ಎಂಚಲ್ಲಾರು ಮಾತೆರ್ಲ ಖುಷಿಟುಲ್ಲಾರ್ ಉಂದೆನ್ನುವೆ. ಅಂಚನೆ ಯಾನ್ ಇನ್ನೊಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ಇಂಜಿನ ಗೊತ್ತುಂಡೆ. ಒಂಜಿ ರಾಗಿದ ನಮಕ್ ಜ್ಯೂಸ್ ಮಲ್ತೊಂದುಲ್ಲೆ ಪರಿಯರೆ ಪಂಡ ಎಂಜಿನ ಗೊತ್ತುಂಡೆ. ರಾಗಿದ ಜ್ಯೂಸುನು ಕಡೆದ್ ಪಜ್ಜೆ ಪರೋಡು. ಆಂಡ ಪಜ್ಜಿ ಕೆಲವು ದಕ್ಲೆಗ್ ಪರಿಸತ್ಗ್, ಕೆಲವು ದಕ್ಲೆಗ್ ಆಪುಂಡು, ಕೆಲವು ದಕ್ಲೆಗ್ ಆಪುಜಿ. ಪಜ್ಜಿ ಪರಂಡ ಎಡ್ಡೆ, ನಮ ಕುಂದದ ಪರ್ಪುನ ಎಡ್ದಲ್ಲ. ಪಜ್ಜಿ ಪರಂಡ ಅವು ಎಂಜಿನ ಗೊತ್ತುಂಡೆ, ಪಜ್ಜಿ ಪರಿಸಾತ್ಗ್ ನಮಕ್ ಪಂಡ ನೆತ್ತೆರ್ ಆಪುಂಡು. ಪಜ್ಜಿ ಪರ್ಂಡ ಭಾರಿ ಎಡ್ಡೆ ಈ ಸುಗರ್ಗ್, ಗಂಟು ಬೇನೆಗ್ ಪೂರ. ಆಯ್ನಾತ್ ಈ ವೀಡಿಯೋನ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್, ಮಸ್ತ್ ಈ ವೀಡಿಯೋನ್ ಶೇರ್ ಮಲ್ಪುಲೆ. ಫಸ್ಟ್ ಟೈಮ್ ಏರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕುಲು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ. ಲೈಕ್ ಕೊರ್ರೆ ಮರಪೋಚೆ, ಲೈಕ್ ಕೊರ್ಪುನ ಕಮ್ಮಿ ಆಪುಂಡು, ಪ್ಲೀಸ್ ಲೈಕ್ ಕೊರ್ಲೆ. ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ. ಆಯ್ನಾತ್ ಕನ್ನಡೋಡು ಕಮೆಂಟ್ ಪಾಡ್ಲೆ. ಯಾನ್ ಪಂದಿತ್ತೆ ವೀಡಿಯೋಡು, ಕನ್ನಡೋಡು ಕಮೆಂಟ್ ಪಾಡ್ಲೆ ಪಂದಿತ್ತೆ ಅಂಚ. ಬೊಕ್ಕ ಬೊಕ್ಕ ಒಂಜಿ ಜನ ಗೊತ್ತುಂಡೆ, ಯಾನ್ ನೆತ್ತ ಬಗ್ಗೆ ಪನ್ಪೆ. ನಮಕ್ ಗಂಟು ಬೇನೆಗ್ ಬೊಕ್ಕ ಕಾರ್ದಡಿ ಬೇನೆಗ್ ಪೂರ, ಅವು ಕಾರ್ದಡಿ ಬೇನೆ ಬೊಕ್ಕ ನಮ ಗಂಟು ಗಂಟು ಬೇನೆ ಆಪುನು ಒಂತೆ ಪ್ರಾಯ ಆಯಿನೆರ್ದ್ ಬೇನೆ ಆಪುನು. ಎಂಚ ಪಂಡ ಒಂಜಿ ಅರ್ಧ ಪ್ರಾಯಕ್ಕ ನಮ ಕಂಚೆನೆ ನಲ್ಪ ವರ್ಷದ ಕಂಚೆನೆ ಆಪುಂಡು. ಅವು ಎಂಚ ಗೊತ್ತುಂಡೆ, ನೆತ್ತೆರ್ ಕಮ್ಮಿ ಆದ್ ನಮಕ್ ಕ್ರಮೇಣ ನೆತ್ತೆರ್ ಕಮ್ಮಿ ಆವೊಂದು ಕಮ್ಮಿ ಆವೊಂದು ಪೋಪುಂಡು. ರಾಗಿದ ಜ್ಯೂಸ್ ಮಲ್ತ್ ಪರಿಸತ್ಗ್ ನೆತ್ತೆರ್ ಆರೆ ಸ್ಟಾರ್ಟ್ ಆಪುಂಡು ನಮಕ್. ಬೊಕ್ಕ ಕೆಲವು ಪನ್ಪೆರ್ ರಾಗಿ ಪರಿಸತ್ಗ್ ಬಚ್ಚುವೆರುಂದು. ಬಚ್ಚುಜೆರ್, ನಮಕ್ ನೆತ್ತೆರ್ ಆಪುಂಡು. ಬಚ್ಚುನ ನಮ ಪೂರ ಪ್ರಶ್ನೆ ಇಜ್ಜೆ ಇಟ್ಟು ನೆತ್ತೆರ್ ಆಪುಂಡು. ಅಂಚ ನನ್ನ ಉಂದು ಪಿಜಿನ್ ಉಂಡು, ಮೋನೆ ಪೂರ ಕಿರ್ಮುಂಡು. ನೆತ್ತೆರ್ ಆಪುಂಡು, ಬಚ್ಚುಜ ನಮ. ಬೊಕ್ಕೊಂಜಿ ಎಂಚಿನ ಗೊತ್ತುಂಡೆ, ನಮಕ್ ಯಾನ್ ಹೆಚ್ಚ ಏಡಲ ಪನ್ಪೆ, ಉಂದು ಒಂಥರ ಕೈಕಾರ್ ಪಿಜಿನ್ ಬರಪುಂಡು ಇಂಚ ಪೂರ ಪನ್ಪುನೇಕ್ ರಾಗಿದ ಜ್ಯೂಸ್ ಮಲ್ತ್ ಪರ್ಲೆ, ರಾಗಿ ಕಡೆದು ಪರ್ಲೆ ಅಂದ್. ಐಕ್ ಪನ್ಪೆರ್ ಕೆಲವು ದಕ್ಲೆಂಡ ಪಂಡೆರ್, ರಾಗಿ ಪರಿಸತ್ ಎಂಕ್ಲೆಗ್ ದಂಬು ಕಟ್ಟುನ ಉಂಡು, ಆಪುಜಿ, ಬೊಕ್ಕ ಶೀತ ಆಪುಂಡು ಪೂರ ಪನ್ಪೆರ್. ಮರಿಯಲೊಡು ಪೂರ ಪರ್ರೆ ಗೊತ್ತುಜ್ಜಿ ಶೀತ ಆಪುಂಡು ಅಂದು. ನಿಕ್ಲೆಗ್ ಐಕ್ ಒಂಜಿ ಯಾನ್ ಎಡ್ಡೆ ಐಡಿಯಾ ಕೊರ್ಪೆ ಎಂಚ ಪಂದ್. ನಿಕುಲು ಈ ರಾಗಿನ ಎಂಚಿನ ಮಲ್ಪೊಡು ಗೊತ್ತುಂಡೆ, ಪೊದುಪೊಡು ರಾಗಿನ, ಸರೀಟೆ ರಾಗಿನ ಪೊದುಪೊಡು ನಮ್ಮ. ಪೊತ್ತಿ ಸಾತ್ಗ್ ಅವು ಅಂದು ಬೆಚ್ಚಾದ್ ಅವು ಸೋಕಾಪುಂಡು. ಐರ್ದ್ ಬೊಕ್ಕ ಕಡೆದ್ ಬೆಲ್ಲ, ಸುಗರ್ ಇತ್ತಿನಕುಲು ಬೆಲ್ಲ ಪಾಡೊಚ್ಚಿ, ಸುಗರ್ ಇಜ್ಜಂದಿನಕುಲು ಒಂಚೂರು ಬೆಲ್ಲ, ಸುಗರ್ ಇತ್ತಿನಕಲ್ಲ ಕಪ್ಪು ಬೆಲ್ಲ ಪಾಡ್ದು ನಮಕ್ ಪರೋಲಿಗೆ. ಒಂಚೂರು ಬೆಲ್ಲ ಪಾಡ್ದು, ಸುಗರ್ ಪೂರ ಇಜ್ಜಂದಿನಕುಲು ಜಿಂಜ ಬೆಲ್ಲ ಪಾಡ್ಲೆ, ಶೋಕಾಪುಂಡು. ಐನ್ ನಮಕ್ ಒಂತೆ ಆತು, ಒಂಜೇ ಲೋಟೆ ಆತು, ಒಂಜಿ ರಡ್ಡ್ ಮೂಜಿ ಲೋಟೆದಾತು ಒರಿ ಪರ್ನಾಗ ಪರ್ಲೆ. ಒರಿಯಾಗೆ ಒಂಜಿ ರಡ್ಡ್ ಮೂಜಿ ಲೋಟೆ ಮಲ್ಲ ಗ್ಲಾಸ್ಡ್, ಮಸ್ತ್ ಒಂಜಿ ಮಲ್ಲ ಗ್ಲಾಸ್ಡ್ ಪರ್ಲೆ. ದಿನೋಲ ನಿಕುಲು ಪರಿಯಡ್ಡಲ ಆವು. ಪೊತ್ತುದು ನೆನ್ ಕಡೆದು ಜ್ಯೂಸ್ ಮಲ್ಪುಲೆ. ಬೊಕ್ಕ ಕುಂದಾಯಿ ಸಾತ್ಗ್ ನಮ್ಮ ಕುಂದಾವ, ಕೆಲವುದಕ್ಲು ಕುಂದಾವೇರ್ ನೆನ್. ಕುಂದಾಯಿ ಸಾತ್ಗ್ ಐತ ಏತ್ ಪಂಡ್ಲ ಐತ ಒಂದು ಸತ್ವ ಪೋಪುಂಡುಗೆ. ಕುಂದಾಯಿ ಸಾತ್ಗ್ ಬಂಜಿ ಗಟ್ಟಿಂದ ಆತೆ, ಬಡವಗು ಪೂರ ಒಂದು ಎಡ್ಡೆ ಅಂದ್ ಆತೆ ಅತ್ತಂದೆ. ಕುಂದಾಯಿ ಸಾತ್ಗ್ ಐಟ್ ನೆತ್ತೆರ್ ಆಪುನ ಆವಾಡ್ ಅವು ಉಂದು ದಾಲ ಆಪುಜಿ. ನಮ್ಮ ಐನ್ ಕಡೆದು ಉಂದು ಕಡೆದು ಕುಂದಾರೆ ಬಲ್ಲಿ, ಪಜ್ಜೆ ಪರೋಡು. ರಾಗಿಡ್ಲ ಅಂಚ ಪೂರ ಉಂಡು. ಬೊಕ್ಕ ರಾಗಿಡ್ ರಾಗಿ ಅಂಚ ಜ್ಯೂಸು ಕುಂದ ಅಂದೆ ನಮ ಜ್ಯೂಸ್ ಮಲ್ತ್ ಪರಿಯಂಡ ಬೊಕ್ಕ ಮೋನೆಡ್ ಮುದ್ದಾನ ಅವು ಒಂದು ಪೂರ ಬೂರ್ನ ಕಮ್ಮಿ ಆಪುಂಡುಗೆ. ಪೊಂಜೋಕುಲು ಪೂರ ಶೋಕ್ ಆಪೆರ್ ಮಸ್ತ್. ಅಂಚಾದಿಪ್ಪುನಗ ಪನೊಂದುಲ್ಲೆ, ನಿಕ್ಲೆಗ್ ಒಂತೆ ಸೋಕುಲ ಬೂರುವೆರ್. ನಮ್ಮ ಮೆತ್ತೆ ತಿಂದುಂಡ ಎಂಚ ಸೋಕಾಪ ತೋಲೆ, ಅಂಚೆನೆ ನೆನ್ ರಾಗಿದ ಜ್ಯೂಸ್ ಮಲ್ತ್ ಪರ್ಂಡಲ ಮಸ್ತ್ ಸೋಕಾಪ. ಐಕೋಸ್ಕರ ಯಾನ್ ಪನೊಂದುಲ್ಲೆ, ಪೊದುಪೊಡು ರಾಗಿನ. ಪೊದುಪುನ ಎಂಚಂದ್ ಯಾನ್ ನಿಕ್ಲೆ ಪನ್ಪೆ. ನಮ ಪೋಯಿ ಬಲ್ಲೆ ರಾಗಿನ ಪೊದುಪುಗ, ಎಂಚ ಪೊದುಪುನಂದು ಯಾನ್ ನಿಕ್ಲೆ ಪನ್ಪೆ, ಬಲ್ಲೆ ಪೋಯಿ. ತೂಲೆ, ಗ್ಯಾಸ್ ಚಾಲು ಮಲ್ಪುಗ. ಒಂಜಿ ಕರ್ಬದ ಬನಲೆ ದೀವೊಡು. ಕರ್ಬದ ಬನಲೆ ಆತು, ಒಂಥರ ಒಂದು ಬನಲೆದ ಲೆಕ್ಕನೆ ಉಂಡು. ಐಟ್ ಉಂದು ಒಂಚೂರು ಬೆಚ್ಚಾವಾಡ್ ಬೆಚ್ಚಾವಾಡ್ ಅಂದೆ. ತೂಲೆ, ಈತ್ ಮಲ್ಲ ಕೋಪುಡು ಯಾನ್ ಒಂಜಿ ಮುಕ್ಕಾಲು ಕೋಪು ದೆತೊಂದೆ. ನೆಟ್ ಒಂಜಿ 150 ಗ್ರಾಮ್ಸ್ ದಾತ್ ಉಂಡು. ನೆನ್ನೆ ಯಾನ್ ಪೊಡೆತ್ತದು ಪೂರ ದೀತೆ, ಲುಂಬಿ ಇಜ್ಜಿ. ಒಂಚೂರು ಎಡ್ಡೆ ಕುಂಟುಡು ಒಚ್ಚಿದ್ ನೆನ್ನೆ. ಬೊಕ್ಕ ಐನ್ ಪೂರ ಐತ ಪೂರ ಇಂಚಿನ ಆಂಡಲ ರಾಗಿನ ಪಂಡ ನಮ ಒಂಚೂರು ಪೊಡೆಪೊಡು ಒಯಿಟ್ಲ ಆಪುಂಡು ಒಂಥರ ಎಲ್ಮಿಂದ ನಮ ಅಂಚೆನಾಂಡಲ ಒಂಜಿ ಉಪ್ಪುಂಡು ಅತ ಅಗೇಲದ ಬಾಜನ ಐಟ್ ಪೊಡೆಪೊಡು ನೆಟ್ ಬೊರ್ಚಂದನ ಪೂರ ಪೋಪುಂಡು ಅಂಚ ಪೊಡೆತ್ತದೆಂದು ಮಲ್ಪುಲೆ ದಾಯೆ ಪಂಡ ನೆನ್ ಲುಂಬರ ಆಪುಜಿ ನಮ ಕೈಕ್ ಒಂಜಿ ಎಡ್ಡೆ ಕುಂಟುಡು ನಮ ಒಚ್ಚೋಡು ನೆನ್ ಒಚ್ಚಿದ್ ಪೊಡೆತ್ತು ದೀತೆ ಯಾನ್ ಐರ್ದ್ ಬೊಕ್ಕ ನೆಕ್ಕ್ ತೂಲೆ ಕಾವಲಿ ಕರ್ಬದ ಕಾವಲಿನ ಆಯಿನೆರ್ದಾದ್ರ ಪಕ್ಕ ಬೆಚ್ಚ ಆಪುಂಡು ನೆನ್ ಈ ಕಾವಲಿಗೆ ಇಂಚ ಪಾಡ್ಗ ನಿಕ್ಲ್ ಸರಿ ತೂಲೆ ಉಂದು ತೂಲೆ ಎಂಚ ಉಪ್ಪುಂಡು ರಾಗಿ ಒಂಥರ ಉಪ್ಪುಂಡು ತೂಲೆ ಕಲ್ಲರ್ ಐರ್ದ್ ಬೊಕ್ಕ ನಮಕ್ ಉಂದು ಕಲ್ಲರ್ ಚೇಂಜ್ ಆನೆಟ್ಟ ನೆನ್ ಇಂಚ ಅಂಚಿಂಚಿ ಮಗ್ತೊಂದಿಪ್ಪೊಡು ದಾಯೆ ಪಂಡ ಇಜ್ಜಿಂದಂಡ ಆಪುಜಿ ಕಲ್ಲರ್ ಚೇಂಜ್ ಆನೆಟ್ಟ ಮಗ್ತೊಂದಿಪ್ಪುಲೆ ಸೋಕುಂದು ನೆಟ್ಟ್ ಇಂಚ ಮಲ್ತುದು ಪರ್ಂಡ ನಮಕ್ ಎಂಚಿನ ಪಂಡ ನಮಕ್ ಸೀತ ಆಪುಜಿ ಬೊಕ್ಕ ದಂಬು ಕಟ್ಟುನಕ್ಲೆಗ್ ಪೂರ ಎಡ್ಡೆ ಜೋಕುಲೆಗ್ಲ ಕೊರೊಲಿ ಸೀತ ಆಪುಜಿ ದಾಲ ಇಜ್ಜಿ ಇಂಚ ಮಲ್ತುದು ಜ್ಯೂಸ್ ಮಲ್ತುದು ಕೊರೊಡು ಎಡ್ಡೆ ಆಪುಂಡು. ರಾಗಿ ಮಸ್ತ್ ಎಡ್ಡೆ ರಾಗಿ ಏರೆಗ್ಲ ಪರೊಲಿ ಮಸ್ತ್ ಎಡ್ಡೆ ತೊಂದರೆ ಇಜ್ಜಿ ದಾಯೆ ಪಂಡ ನೆತ್ತೆರ್ ಪೂರ ಆಪುಂಡು ರಾಗಿಡ್ ಅಂಚ ದಿಪ್ಪುನಗ ರಾಗಿ ಮಲ್ತ್ ಪರೋಂದಿಪ್ಪೊಡು ನಮ ಮಾತ ಬುಡ್ದು ಕುಜಾಲ್ ಕೂಡ ತಾಲುಜಿಗೆ ಬೊಕ್ಕ ನೆತ್ತೆರ್ ಆಪುಂಡು ಐರ್ದಲ ಅವು ಒಂಜಿ ಎಂಕ್ ಮಸ್ತ್ ಎಡ್ಡೆ ರಾಗಿ ಏತ್ ಹುಷಾರಿಜ್ಜಂದೆ ಜೆಪ್ಪುವೆರ್ ತೂಲೆ ಜ್ವರ ಪೂರ ಬತ್ತುಂಡಲ ಜ್ವರ ಬತ್ತಿನಕ್ಲೆಗ್ ನೆತ್ತೆರ್ ಕಮ್ಮಿ ಆಪುಂಡು ಪಕ್ಕ ಅಕ್ಲೆಗ್ಲ ಇಂಚ ಈ ರಾಗಿನ್ ಇಂಚ ಪೊತ್ತುದು ಜ್ಯೂಸ್ ಮಲ್ತುದೆ ಕೊರ್ಲೆ ದಾಯೆ ಪಂಡ ನಮಕ್ ಈ ಕುಂದಾದ್ ಕೊರ್ಂಡ ಅವು ಎಡ್ಡೆ ಇಜ್ಜಿ ಎಡ್ಡೆ ಅತ್ತ್ ಐಟ್ ನೆತ್ತೆರ್ ಆಪುಜಿ ಕುಂದಾದ್ ಕೊರ್ಂಡ ಜ್ಯೂಸ್ ಮಲ್ತ್ ಕೊರ್ಂಡ ಸೋಕು ನೆತ್ತೆರ್ ಪೂರ ಆಪುಂಡು ಐಕ್ ಪನೊಂದುಲ್ಲೆ ಯಾನ್. ಬೊಕ್ಕ ಗಂಟು ಬೇನೆಗ್ ಎಡ್ಡೆ ಐರ್ದ್ ಬೊಕ್ಕ ನಮಕ್ ಕಾರ್ದಡಿ ಒಂಥರ ಉಂದು ಆಪುನೈಕ್ ಎಡ್ಡೆ ಬೊಕ್ಕ ಈ ಪೊಂಜೋಕುಲೆಗ್ ಪೂರ ಡೇಟ್ ದಪಗ ಪೂರ ಈ ಬಂಜಿ ಬೇನೆಗ್ ಪೂರ ಉಂದುಲ ಆಪುಂಡು ಬಂಜಿ ಬೇನೆಗ್ ಯಾನ್ ಡೇಟ್ಗ್ ದಪಗ ಒಂಜಿ ಮರ್ದ್ ಪಾರ್ದೆ ನೆಕ್ಕ್ ದುಂಬೆ ಆಂಡ ಉಂದುಲ ಮಸ್ತ್ ಎಡ್ಡೆ ಈ ರಾಗಿನ್ ಇಂಚ ಪೊತ್ತುದು ಜ್ಯೂಸ್ ಮಲ್ತುದು ಕೊರ್ಂಡ ಮಸ್ತ್ ಎಡ್ಡೆ ಡೇಟ್ ದಪ ಮೂಜಿ ದಿನಲ ಕೊರ್ಂಡೆ ಮೂಜಿ ದಿನಲ ಮೀರ್ದ್ ಕೆಲವುದಕ್ಲೆ ಮಸ್ತ್ ಪೋಪುಂಡು ಅಂಚಿನಕ್ಲೆ ಪೂರ ಉಂದು ಬಾರಿ ಎಡ್ಡೆ ಮರ್ದ್ ಎಡ್ಡೆ ಉಂದು ಮರ್ದದ ಲೆಕ್ಕನೆ ರಾಗಿ ಪಂಡ ರಾಗಿದಾತ್ ಶಕ್ತಿ ಒವುಲ ಇಜ್ಜಿ ತೂಲೆ ನಮ ರಾಜ್ಕುಮಾರ್ನ ರಾಜ್ಕುಮಾರ್ ಅಣ್ಣನ ಪಿಕ್ಚರ್ ತೂವೊಂದಿಪ್ಪುವ ತೂಲೆ ಆರ್ ಹೆಚ್ಚ ರಾಗಿ ಮುದ್ದೆ ರಾಗಿ ಮುದ್ದೆ ಅಂದೆ ಒಯ್ಟುಲ ಒಂಜಿ ಪಿಕ್ಚರ್ ಇಪ್ಪುಂಡು ತೂಲೆ ರಾಗಿ ಮುದ್ದೆ ಮಸ್ತ್ ಎಡ್ಡೆಗೆ ಬಾರಿ ಎಡ್ಡೆ ಮಟನ್ದ ಕಜ್ಪುಗು ರಾಗಿ ಮುದ್ದೆ ಆವುಂಡು ಮಸ್ತ್ ಸೋಕು ಆಪುಂಡು. ಯಾನ್ ಮುರಾನಿಯವರ ಅಕ್ಕನ ಬಗ್ಗೆ ಮಲ್ತುದಿತ್ತೆ ರಾಗಿ ಮುದ್ದೆ ಮಟನ್ದಂತೆ ಕಜಿಪು ಇತ್ತು ಮೂಲು ಅಪ್ಪಗ ರಾಗಿ ಮುದ್ದೆ ಮಲ್ತುದಿತ್ತೆ ಬಾರಿ ಸೋಕು ಆತುಂಡು ಎಂಕ್ ಬಾರಿ ಇಷ್ಟ ಐಕ್ ಕುಡೊರ ಎನ್ನ ಮಗನ್ ಬತ್ತಿನ ರಾಗಿ ಮುದ್ದೆ ಮಲ್ಪುಗ ಮಟನ್ಲ ರಾಗಿ ಮುದ್ದೆ ಮಲ್ಪುಗ ಬಂದಿತ್ತೆ ಅವು ಬಂದಿತ್ತೆ ಆಯ್ಗ್ಲ ಅವು ಪೂರ ಮಲ್ತು ತಿನ್ಪುನು ಪಂಡ ಬಾರಿ ಇಷ್ಟ ಸುಮಾನ್ಗೆ ಎಂಕ್ಲೆನ ಎಲ್ಯ ಸುಮಾನ್ ಉಂದು ಆಯೆ ಉಂದು ಅವು ಒಂದು ಬತ್ತುಂಡು ಅತ್ ಬಕ್ಕಂದು ಆಪುಜಿ ಒಂಥರ ಬುರ್ದು ಬುಡುಡು ಪಟ ಪಟ ಪನ್ಪುನು ಅತನ ಕಾಯಿನ ಒಂದು ಲೆಕ್ಕ ತೂಲೆ ಕಾಯಿ ಒಂದು ಬತ್ತುಂಡುಲೆ ಒಂಥರ ಕೆಂಪಾತುಂಡು ಅಪನ ಗೊತ್ತಾಪುಂಡು ನಮ ಕಾಯಿಂಡು ಉಂದು ತೂಲೆ ಕೆಂಪಾಂಡು ಒಂಥರ ಕೆಂಪಾಂಡಲ್ಲಿ ತೂಲೆ ಕಾಯಿಂಡುಂದು ನೆನ್ನ ಬಂದ್ ಮಲ್ಪುಗ ಬಂದ್ ಮಲ್ತುದು ಉಂದು ಚೌಲಿ ಆವೊಡು ಚೌಲಿ ಆದ್ ಕಡೆಪುನ ಎಂಚ ಅಂದ್ ಪನ್ಪೆ ನಿಕ್ಲೆಗ್ ಖಾಲಿ ಮಿಕ್ಸ್ ಪಾಡ್ದ್ ನೀರು ಮೈಪುನತ್ತ್ ಎಂಚ ಕಡೆಪುನ ಯಾನ್ ಪನ್ಪೆ ಉಂದು ಚೌಲಿ ಆವಡ್ ಬೊಕ್ಕ ಮಿಕ್ಸಿಡ್ ಕಡೆಕ್ಕ ಕಡೆಪಿ ಎಲ್ಯ ನಮಕ್ ಕಡೆಪಿ ಅಲ್ಲಿತ್ತುಂಡ ಕಡೆಪಿ ಅಲ್ಲಡ್ ಕಡೆಂಡಲ ಎಡ್ಡೆ ಆಂಡ ಮಿಕ್ಸಿಡ್ ಕಡೆಕ್ಕ ಉಂದು ತೂಲೆ ಕೆಂಪಾಂಡ್ ಇತ್ತೆ ಕಾಯಿಂಡ್ ಉಂದು ಲೆಕ್ಕ ಇತ್ತೆ ಕಾಯಿಂಡ್ ಸೋಕ್ ಕಾಯಿಂಡ್ ಇಂಚ ಸೋಕ್ ಕಾಯೋಡು ಬಂದ್ ಮಲ್ಪುಗ ನನ ಉಂದು ಎಂಜಿನ ಗೊತ್ತುಂಡೆ ಚೌಲಿ ಆವಡ್ ಎಂಚ ಕಡೆಪುನು ಪನ್ಪೆ ಯಾನ್ ತೂಲೆ ನೆಟ್ಟೊಂಜಿ ಒಂತೆ ರಡ್ಡ್ ಗ್ಲಾಸ್ಗ್ ಒಂತೆ ಬೆಲ್ಲ ಉಂಡು ಒಂತೆ ಪಂಡ ಒಂಜಿ 50 25 ಗ್ರಾಮ್ಸ್ ಆತ್ ಬೆಲ್ಲ ಉಂಡು ರಡ್ಡ್ ಗ್ಲಾಸ್ಗ್ ಕಪ್ಪು ಬೆಲ್ಲ ನೆನ್ನ್ ಪಾಡ್ಗ ನಮ ರಾಗಿ ಕಡೆನಾಗ ಐಡ್ದ್ ಬೊಕ್ಕ ಕೂಡ ಬೆಚ್ಚ ನೀರ್ಡೆ ಕಡೆ ಓಡು ಚೌಲ್ ನೀರ್ಡ್ ಪೂರ ಕಡೆಯರ ಬೋಡ್ಚಿ ನಿಕುಲು ಬೆಚ್ಚ ನೀರ್ಡೆ ಕಡೆಯಲ್ಲೆ ದಾಲ ಆಪುಜಿ ಶೀತ ದಾಲ ಆಪುಜಿ ಬೆಚ್ಚ ನೀರು ಕಡೆಯರ್ನಂಡ ತೂಲೆ 25 ಗ್ರಾಮ್ಸ್ ಲಜ್ಜಿ ಒಂಜಿ 15 20 ಗ್ರಾಮ್ಸ್ ದಾತ್ ಉಂಡು ಕರೆಕ್ಟ್ 20 ಗ್ರಾಮ್ಸ್ ದಾತ್ ಉಂಡು ಕಪ್ಪು ಬೆಲ್ಲ ನೆನ್ನೆ ಪಾಡ್ಗ ನಮ ಸುಗರ್ಗಿಲ್ಲಂದು ಪ್ರಾಬ್ಲಮ್ ದಾಲಜ್ಜಿ ನೆನ್ನುಂಡತೆ ಒಂದು ಕರ್ಬದ ಬನ್ನಲೆ ಒಂದು ಪಕ್ಕ ಚೌಲಿ ಆಪುಜಿ ನಮ್ಮ ಈ ಬಟ್ಟಲ್ಗೆ ಪಾಡುಗ ಬಟ್ಟಲ್ ನೀರ್ದ ಪಸೆ ಬರಬಲ್ಲಿ ಸೋಕು ಕೊಚ್ಚಿದ್ ಈ ಬಟ್ಟಲ್ಗೆ ಪಾಡೋಡು ನೆಟ್ಟು ಪಕ್ಕಂದು ಚೌಲಿ ಆಪುಂಡು ಚೌಲಿ ಆವೊಡು ತೂಲೆ ನನಲ ಬೆಚ್ಚ ಉಂಡು ಮಸ್ತ್ ಬೆಚ್ಚ ಉಂಡು ಉಂದು ಚೌಲಿ ಆವೊಡು ಚೌಲಿ ಆಯಿನೆಡ್ದ್ ಬೊಕ್ಕ ರಡ್ಡ್ ಗ್ಲಾಸ್ ಈತ್ ದಾಲ ಬೊರ್ಚಿ ಅರ್ಧ ಬಾಸಿನೆನ್ ನಮ ಕಡೆಕ್ ಅರ್ಧ ಬಾಸಿ ದೆತ್ತೀಕ ಅವು ದಾಯೆ ಪಂಡ ನನೊರೊಗು ಆಪುಂಡು ಎಲ್ಲೆಗ್ಲ ಆಪುಂಡು ಕಡೆದ್ ದಿನೋಲ ಕಡೆದ್ ದಿನೋಲ ಪೊದ್ಪೊಡುಂದಿಜ್ಜಿ ನೆನ್ನ್ ಒಂಜಿ ರಡ್ಡ್ ಅರ್ಧ ಕೆ ಜಿದಾತ್ ಪೊತ್ತು ದೀಯಡಲ ಸುಮಾರು ದಿನೊಕ್ಕು ಆಪುಂಡು ದಿನೋಲ ಪೊತ್ಪರೆ ಅವು ಒಂಜಿ ಬೇಲೆ ಆಪುಂಡು ಐಕ್ ಒಂಜಿ ಕಾಲು ಕೆ ಜಿ ಕನತುದು ಪೊತ್ತುಂಡಲ ನಾಲ್ ಕಾಲು ಕೆ ಜಿಡ್ ಸರಿ ನಾಲ್ ಭಾಗ ಮಲ್ತಡ ರಡ್ಡ್ ಗ್ಲಾಸ್ಗ್ ಆಪುಂಡು ಉಂದು ಇತ್ತೆ ಹೆಚ್ಚಂದ್ ಪಂಡ ಒಂಜಿ 150 ಗ್ರಾಮ್ಸ್ ಆತ್ ಉಂಡು ನೆನ್ನೆ ಯಾನ್ ಅರ್ಧ ಮಲ್ಪುವೆ ಅರ್ಧ ಪಾಡುನು ಅರ್ಧ ಎಲ್ಲೆಗ್ ಆಪುಂಡು ಅಂಚ ಮಲ್ಪುಗ ನಮ ಮಿಕ್ಸಿಲ ಉಂಗೆಲ್ ಉಪ್ಪೊಡು ನೆನ್ನೆ ನಮ ದುಂಬು ಇಂಚ ನೀರು ಪಾಡಂದೆ ಕಡೆಕ ತೂಲೆ ಎಲ್ಯ ಪಿಂಗಾನಿಂದು ಎಲ್ಯ ಪಿಂಗಾಂಡ್ ಕಡ್ದ ಮಲ್ಲ ಇತ್ತುಂಡು ಈತ್ ಮಲ್ಲ ಪಿಂಗಾಂಡ್ ಮುಕ್ಕಾಲು ಇತ್ತುಂಡು ಉಂದಿತ್ತೆ ಎಲ್ಯ ಪಿಂಗಾನಿಡ್ ಈತ್ ಪಾಡೊಂದುಲ್ಲೆ ಸರಿ ಅರ್ಧ ಪಾಡೊಂದುಲ್ಲೆ ನೆಟ್ಟ ಸರಿ ಅರ್ಧ ದೆತ್ತ್ ದೀಕ ನಮ ನೆನ್ನೆ ಮಿಕ್ಸಿಡ್ ಪೊಡಿ ಮಲ್ಪುಗ ಫಸ್ಟ್ಗ್ ದೀಕ ನೆಟ್ಟೊಂಜಿ ಅರ್ಧ ಬಾಸಿ ಉಂಡು ಎಲ್ಲೆಗ್ ಆಪುಂಡು ಅವೇ ನೆನ್ನೆ ತೊಟ್ಟೆಡ್ ಪಾಡ್ದ್ ಕಟ್ಟ್ ದೀವೊಡು ದಾಯೆ ಪಂಡ ಇಜ್ಜಿಂಡ ಕುಡವು ಉಂದು ಎಂಚಿನ ಪಂಡ ಚಲ್ಗಿರ್ರೆ ಬಲ್ಲಿ ತೊಟ್ಟೆಡ್ ಪಾಂಡ ಉಂದು ಕಟ್ಟ್ ದೀಕ ಎಲ್ಲೆಗ್ ಆಪುಂಡು ನೆನ್ನೆ ಸರಿ ಪೊಡಿ ಮಲ್ಪುಗ ದೂಸೆಲ್ದ ಲೆಕ್ಕ ಸಣ್ಣ ಪೊಡಿ ಆವೊಡು ಮಸ್ತ್ ಸಣ್ಣ ಉಂಡು ನಮಕ್ ರಾಗಿದ ಪೊಡಿ ಕನಪಾತೆ ಅಂಚನೆ ಸಣ್ಣ ಉಂಡು ತೂಲೆ ಮಸ್ತ್ ಪೌಡರ್ದ ಲೆಕ್ಕ ಉಂಡು ಮಸ್ತ್ ಸಣ್ಣ ಉಂಡು ತೂಲೆ ದಾಲಜ್ಜಿ ತೂಲೆ ಆಂಡ ಅರಿಪೊಡು ಆಪುಂಡು ಅರಿಪಂದಲ ಪರವಲ್ಲಿ ಆತ್ ಸಣ್ಣ ಉಂಡು ತೂಲೆ ಮಸ್ತ್ ಸಣ್ಣ ಉಂಡು ದಾಲಜ್ಜಿ ತೂಲೆ ಪೌಡ್ರ್ದ ಲೆಕ್ಕನೆ ಆಪುಂಡು ನಿಕುಲು ರಾಗಿ ಇಂಚೆನೆ ಪೊದ್ಪಂದೆ ನಿಕುಲು ಪೊಡಿ ಮಲ್ಪರ ಆಪುಜಿ ನೆನ್ನೆ ಉಂದು ತೂಲೆ ಪೌಡರ್ದ ಲೆಕ್ಕನೆ ಉಂಡು ನಮ್ಮ ಪ್ಯೂರ್ ರಾಗಿ ಪೊಡಿ ಎಂಚ ಉಪ್ಪುಂಡು ತೂಲೆ ಅಂಚೆನೆ ಉಂಡು ಸೋಕು ಸಣ್ಣ ಉಂಡು ತೂಲೆ ನೆಕ್ಕ್ ನನ ನೀರು ಕೂಟುದು ಬೆಚ್ಚ ನೀರೇ ಕೂಟುಗ ದಾಯೆ ಪಂಡ ಕದ್ದು ಕದ್ದು ಒಂಚೂರು ತಿಕ್ಕಂಡ ಎಡ್ಡೆ ಆಪುಜಿ ಇಜ್ಜಿಂಡ ಅರಿಪೊಡು ಇಜ್ಜಿ ಮಸ್ತ್ ನೀರು ಬೊರ್ಚಿ ಕೂಟುನು ಒಂತೆ ನೀರು ಕೂಟು ಕರೆಕ್ಟ್ ಉಂಡು ಬೊಕ್ಕ ನೆಕ್ಕ್ ಬೆಲ್ಲ ಇತ್ತೇನೆ ಪಾಡುಗ ಕಡೆಕ್ಕ ಉಂಡು ತೂಲೆ ರಾಗಿದ ಕಲ್ಲರೆ ಚೇಂಜ್ ಆಂಡ್ ಬಾರಿ ಸೋಕು ಆಪುಂಡು ನೆನ್ನೆ ನಮ ಒಂಚೂರು ಅರಿಪುಗ ಆಂಡಲ ದಾಲಜ್ಜಿ ಅರಿಪೊಡುಂದಿಜ್ಜಿ ಇಂಚೇನೆ ಪರವಲ್ಲಿ ಆಂಡಲ ನಮ್ಮ ನೆನ್ನೆ ಒಂದ ತೆಲುಪು ಮಲ್ತುದು ಅರಿಪುಗ ನಾನಂತೆ ನೀರು ಕೂಟುಗ ಬೊಂಡ ದಪ್ಪನೆ ಪರವಲ್ಲಿ ಅಂತ ನೀರು ಕೂಟುದು ಕುಡೋರ ಐಕ್ ಮೈಪುಗ ತೂಲೆ ನಮಕ್ ಇಂಚ ಕಡೆಂಡ ನೆಟ್ ರಾಗಿ ಮಸ್ತ್ ಇಪ್ಪುಂಡು ವೇಸ್ಟ್ ಆಪುಂಡು ನೆಟ್ಟು ತೂಲೆ ಒಂಜಿ ಈತ್ ಒಂಚೂರು ರಾಗಿ ತಿಕ್ಕುಂಡು ಪೊಡಿ ಐತ ಇಂಚಿನ ಮಸ್ತ್ ಇಪ್ಪುಂಡು ತೂಲೆ ದಕ್ಕರ್ನೆ ಇಪ್ಪುಂಡು ಅರ್ಧ ಬಾಸಿ ಚೂರು ಕಡೆಪುಂಡು ದಕ್ಕುಂಡು ನೆಟ್ಟು ದಾಲ ಉಪ್ಪುಜಿ ಇಂಚೆನೆ ಪರ್ರೆಲ ಪರೋಲಿ ಇಂಚೆನೆ ಪರೋಲಿ ಆಂಡ ಅವು ಏತ್ ಬಂಡಲ ಕದು ಕದು ತಿಕ್ಕುಂಡು ಎಡ್ಡೆ ಆಪುಜಿ ತೂಲೆ ಇತ್ತೆ ಸೋಕಾಂಡು ನೆನ್ನ ಅರ್ಕಂಜಿ ಪಾಡುಗ ವೇಸ್ಟ್ ಮಲ್ಪುನು ಬೊಡ್ಚಿ ನೆಟ್ ಬೆಲ್ಲದ ಪೊಡಿಲ ಚೂರು ಉಂಡು ಚೂರು ಉಪ್ಪು ಪಾಡುಗ ಎಂಕ್ ನೆಂಪಾಯಿಜಿ ಜಿಂಡ ಕಡೆ ಉಪ್ಪು ಪಾಡ್ಂಡ ಒಂಜಿ ಚೂರು ಉಪ್ಪು ಪಾಡ್ಲೆ ಒಂಜಿ ಒಂಜಿ ಈತ್ ಈತಲ ಬೊಡ್ಚಿ ಹಾಂ ಆತ್ಯಾವು ಕಲ್ಲು ಉಪ್ಪೆ ಪಾರ್ದುಂಡು ಎಡ್ಡೆ ಇತ್ತುಂಡು ಅಂಚ ಬೊಕ್ಕ ನೆನ್ನ ಕಲಡಾಗ ಉಪ್ಪು ಪಾಡ್ನೆರ್ದಾದ್ರ ಭಾರಿ ಎಡ್ಡೆ ಫ್ರೆಂಡ್ಸ್ ನಿಕುಲು ಟ್ರೈ ಮಲ್ತ್ ತೂಲೆ ಖಂಡಿತವಾದಲ ಭಾರಿ ಎಡ್ಡೆ ಆಪುಂಡು ತೂಲೆ ಜ್ಯೂಸ್ ಪಂಡ ಪೆಸಾಲ್ ಜ್ಯೂಸ್ ಉಂದು ರಾಗಿದ ಮಸ್ತ್ ಪೆಸಾಲ್ ಗುರ್ದು ಮಸ್ತ್ ಪೆಸಾಲ್ ಜ್ಯೂಸ್ ಆಂಡ್ ರಾಗಿದ ಜ್ಯೂಸ್ ರೆಡಿ ಆಂಡ್ ತೂಲೆ ತೂಲೆ ರೆಡಿ ಆಂಡ್ ತೂಲೆ ಮಲ್ಲ ಲೋಟೆ ಮಲ್ಲ ಗ್ಲಾಸ್ ಆಯಿನೆರ್ದಾದ್ರ ನಿಜಂದಂಡ ಒಂಜಿ ಎಲ್ಲಿಲ್ಲ ಗ್ಲಾಸ್ ಆಂಡ 4 ಗ್ಲಾಸ್ ಆಪುಂಡು ಒಂದು ಮಲ್ಲ ಗ್ಲಾಸ್ ಆಯಿನೆರ್ದಾದ್ರ ಮುಕ್ಕಾಲು ಮುಕ್ಕಾಲು ಗ್ಲಾಸ್ ಆಂಡ್ ನೆನ್ನು ಈತೆ ನಿಲೀಕೆ ಪರ್ರೆಲ ಆವಂದ್ ಈ ನೆಟ್ ಒಂಜಿ ಗ್ಲಾಸ್ ರಡ್ಡರ ಗ್ಲಾಸ್ ನೀರು ಪತ್ತುಂಡು ನೆಟ್ ಅಂಚ ಕೊಂಚ ಉಂಟು ಪಾಡ್ದು ಸ್ಪೂನ್ ಪಾಡ್ದು ಇಂಚ ತಿರ್ಗ ತಿರ್ಗ ಪರೋಡು ಫ್ರೆಂಡ್ಸ್ ದಾಯೆಪಂಡ ಅಡಿಟ್ ಒರಿ ಉಂಡು ಐಕ್ ರಾಗಿ ಜ್ಯೂಸ್ ರೆಡಿ ಆಂಡ್ ನೆಕ್ ಬೊಕ್ಕಲ ಏಲಕ್ಕಿ ಪಾಂಡ ಭಾರಿ ಎಡ್ಡೆ ಮಸ್ತ್ ಎಡ್ಡೆ ಏಲಕ್ಕಿ ಪಾಂಡ ಏಲಕ್ಕಿ ಪಾಡ್ದು ಪರೋಡು ರಾಗಿ ಜ್ಯೂಸ್ ತೂಲೆ ಭಾರಿ ಸೂಪರ್ ಆತುಂಡು ಅವಲ ಪೊತ್ತುದಾತೆ ಅಂದೊಂಜಿ ಕಮ್ಮೆನನ್ನೆ ಬೇತೇನೆ ಬೊಕ್ಕಲ ನೆಕ್ ಒಂತೆ ಏಲಕ್ಕಿ ಪಾಡ್ಲೆ ಭಾರಿ ಸೋಕು ಆಪುಂಡು ಕಮ್ಮೆನ ಪಂಡ ಮಸ್ತ್ ಕಮ್ಮೆನ ಉಂಡು ನಮಕ್ ಈ ಕಲಿತ ಎನ್ನ ಮಾಮು ದುಂಬು ಕಲಿ ಮೂರೊಂದಿತ್ತೇರು ಆರು ಕಲಿತ ಕುಲ್ಲ ಮಲ್ತೊಂದಿತ್ತೇರು ಪಂಡ ಬೆಲ್ಲ ಮೈಪಾರೆ ಯಾನ್ ಕಂಡು ಕಂಡುದು ಪರೊಂದಿತ್ತೆ ಅಂಚೆ ನಾವು ಒಂದುಂಡು ಭಾರಿ ಶೋಕ ಆತುಂಡು ಯಾ ಮಾತ್ರ ಒಂಚೂರು ಬೆಲ್ಲ ಕಮ್ಮಿ ಪಾಡ್ಯ ಆತ್ ಬೆಲ್ಲ ಎಲ್ಲ ಪಾಡಿಜ್ಜಿ ಒಂಚೂರು ಐರ್ದಲ ಒಂತೆ ದೆತ್ತೆ ಬೆಲ್ಲ ಎಂಕ್ ಚೀಪೆ ಕಮ್ಮಿ ಬೊರ್ಚಿಂದು ಅಂಚ ಉಪ್ಪುನಾಗ ನಿಕುಲು ಖಂಡಿತವಾದಲ ಟ್ರೈ ಮಲ್ಪುಲೆ ಇಂಚ ಪೊತ್ತುದು ದಿನೋಲ ಪೊತ್ತು ಪೋಡುಂದು ಇಜ್ಜಿ ದಿನೋಲ ದೆತ್ತು ದೀಂಡಾಂಡ್ ಏಪಲ ಪೊತ್ಪೆರೆ ನಮಕ್ ಅವು ಬಂಗ ಆಪುಂಡು ಮಸ್ತ್ ಅಂಚ ದಿನೋಲ ಪೊತ್ತು ಪೋಡುಂದು ಇಜ್ಜಿ ಟ್ರೈ ಮಲ್ಪುಲೆ ಫ್ರೆಂಡ್ಸ್ ನಿಕುಲು ಭಾರಿ ಸೋಕು ಆಪುಂಡು ವಾ ಭಾರಿ ಸೋಕು ಆಪುಂಡು ನೆನ್ನ ಜೋಕುಲ್ಲ ಬುಡ್ಡಾಯೆರ್ ಕಾಪಿದ ಲೆಕ್ಕ ಆತುಂಡು ಮಸ್ತ್ ಕಾಪಿ ಅಂಚ ನಮ ಕಾಪಿ ಮಲ್ತ್ ಪರ್ಪ ಜೋಕ್ಲೆಗ್ ಪೂರ ಪೇರ್ದಾನೆ ಕಾಪಿ ಮಲ್ತ್ ಕೊರ್ಪದು ಅಂಚ ಆತುಂಡು ಒರ ಟ್ರೈ ಮಲ್ಪುಲೆ ನಿಕುಲು ಖಂಡಿತವಾದಲ ನೆನ್ ಬುಡ್ಪುಜಾರ್ ನಿಕುಲು ಅರಿಪೊಡು ಮಾತ್ರೆ ಅಡಿಟ್ ಒಂಚೂರು ಕದ್ದು ಇತ್ತುಂಡಲ ಎಡ್ಡೆ ಆಪುಜಿ ಸೋಕು ಅರಿಪೊಡು ಅಡ್ ಮುಸಾರ್ ತರ್ತಡಲ ಅವು ದಾಲ ತಿಕ್ಕರೆ ಬಲ್ಲಿ ಅಂಚನೆ ಸೋಕು ಆಪುಂಡು ನಮಕ್ ಖಂಡಿತವಾದಲ ಮಲ್ತ್ ತೂಲೆ ನನೊಂಜಿ ಗ್ಲಾಸ್ ಉಂಡು ಬಯ್ಯಡ್ ಪರ್ಪೆನ್ ಅವಲ ಫ್ರಿಜ್ಜಿಡ್ ಒಂಜಿ ಬಗೆ ದೀದ್ ಪರೊಚ್ಚಿ ರಾಗಿ ನೇಪಲ ಫ್ರಿಜ್ಜಿಡ್ ದೀದ್ ಪರ್ರೇನೆ ಬಲ್ಲಿ ನಿಕುಲು ಎಲ್ಲು ಜ್ಯೂಸು ಒವ್ಲ ಫ್ರಿಜ್ಜಿಡ್ ದೀದ್ ಪರ್ಲೆ ರಾಗಿ ಒಂಜಿ ಫ್ರಿಜ್ಜಿಡ್ ದೀದ್ ಪರೊಚ್ಚಿ ದಾಯೆ ಮಸ್ತ್ ಸಂಪು ರಾಗಿದಾತ್ ಸಂಪು ಒವ್ಲ ಇಜ್ಜಿ ಐನ್ ಫ್ರಿಜ್ಜಿಡ್ ದೀಯರ್ನಂಡ ಬೊಕ್ಕಲ ತೆಮ್ಮ ಜ್ವರ ಶೀತ ಪೂರ ಸುರು ಆಪುಂಡು ಅಂಚೆನೆ ಮಿತ್ತೆ ದೀಲೆ ಐನ್ ಮುಚ್ಚಿದ್ ಮಿತ್ತ್ ದೀಲೆ ಬಯ್ಯನಗ ಒಂತೆ ಕೊರ್ತಾನ ಪರೊಲಿ ದಾಲ ತೊಂದರೆ ಇಜ್ಜಿ ಒಂಜಿ ಗಂಟೆ ಬುಡ್ದು ಕುಡ ಪರ್ರೆ ಆಪುಂಡು ವನಸ್ ಮಲ್ತಿಲೆಕ್ಕ ಅತ್ತ್ ನೆನ್ ಎನ್ನಿನಾಲ್ ಅಂಚೆನೆ ನಮ ಒಂಜಿ ಪೇರ ಸರ್ಬತ್ ಪರ್ಂಡ ಪಟ್ಕೆ ಆಯ್ತು ಪೋಪುಂಡು ಎಂಚ ನಮಕ್ ಒಂಜಿ ಗಂಟೆ ಬುಡ್ದು ನೆನ್ ಪರ್ಲೆ ದಾಲ ಆಲ್ ಆಪುಜಿ ಇಂದು ಅಂಚೆನೆ ನೆನ್ ರಾಗಿದ ಜ್ಯೂಸ್ ಮಲ್ತುದೇ ತೂಲೆ ನಿಕುಲು ಖಂಡಿತ ಟ್ರೈ ಮಲ್ತ್ ತೂಲೆ ಬೊಕ ಏಪಲ ಇಂಚೆನೆ ಮಲ್ಪಾರ್ ಏತ್ ಜ್ವರ ಇತ್ತಿನಕ್ಲೆಗ್ಲ ನೆನ್ ಮಲ್ತ್ ಕೊರಿಯರ್ಂಡ ಖಂಡಿತ ಜ್ವರ ಶೀತ ದಾಲ ಬರ್ಪುಜಿ ಉಂದು ಮರ್ದ್ ಮಾತ್ರೆ ದೆತೊಂದು ಮಸ್ತ್ ಉಷ್ಣ ಆದಿಪ್ಪುಂಡು ಜೋಕುಲೆಗ್ ಏರೆಗ್ಲ ಅಂಚಿನಕ್ಲೆನ್ ಎನ್ನ ಮಲ್ತ್ ಕೊರಿಯಡ ದಾಲ ಆಪುಜಿ ದಾಯೆ ಪಂಡ ನಮ ಪೊದುಪು ಅತೆ ಸರಿ ಪೊದ್ಪೊಡು ಸೋಕು ಪೊದ್ಪುಲೆ ನಿಕುಲು ಒಂತೆ ರಾಗಿ ಜ್ಯೂಸ್ ಮಲ್ತ್ ಕೊರಿಯರ್ನಾಂಡ ಜ್ವರ ಬತ್ತಿನಕ್ಲೆಗ್ ಅವು ನಿತ್ರನ ಪಂಡ ನಮಕ್ ವೀಕ್ನೆಸ್ ಆಪುನಕ್ಲೆಗ್ ಪೂರ ಅಕ್ಲೆಗ್ ಈ ಮಾತ್ರೆ ಪೂರ ತಿಂದುದು ಬಾಯಿಡ್ ಇಂಚ ಬಾಯಿ ಬೇನ್ ಲಕ್ಕುಂಡು ಒಂಜಿ ಥರ ಗುಲ್ಲೆ ಗುಲ್ಲೆ ಬೂರುದು ಉಷ್ಣ ಆದ್ ಬಾಯಿಡ್ ಪೋಕುಲು ಪನ್ಪೆರ್ ಗುಲ್ಲೆ ಲಕ್ಕುಂಡು ಅಂದ್ ಅಂಚಿನಕ್ಲೆಗ್ ಪೂರ ರಾಗಿ ಜ್ಯೂಸ್ ಇಂಚ ಮಲ್ತುದು ಕೊರಿಯರ್ನಾಂಡ ಖಂಡಿತವಾದಲ ಮೆತ್ತೆರ್ದ್ ಕೆಲವು ಮೆತ್ತೆ ಜ್ಯೂಸ್ ಅವು ಉಂದು ಪೂರ ಅವು ಕಪ್ಪ ಏತ್ ಬಂಡಲ ಐರ್ದ್ ಉಂದು ಎಡ್ಡೆ ನೆನ್ನ್ ಮಲ್ತುದು ಕೊರ್ಲೆ ಖಂಡಿತವಾದಲ ಬಾಯಿ ಬೇನೆ ಕೂಡ ಗುಣ ಆಪುಂಡು ದಿನೋಲ ಒಂಜಿ ನಾಲೈನ್ ದಿನ ಮಲ್ತುದು ಕೊರೊಡು ಒಂಜೇ ದಿನೊಟು ಬಾಯಿ ಬೇನೆ ಗುಣ ಆಯಿಜಿ ಪಂಡ ಆಪುಜಿ ಮಸ್ತ್ ಪರ್ರೆ ಕೊರೊಚಿ ಒಂಜಿ ಕಾಲು ಕಾಲು ಕೊಂಡೆದಾತ್ ಪರ್ರೆ ಕೊರ್ಲೆ ದಾಯೆ ಪಂಡ ಎಂತು ಜ್ವರ ಉಂದು ಪೂರ ಉಂಡಾತೆ ಅಂಚ ಏತ್ ಪಂಡಲ ಸಂಪಾತ ಐಕ್ ಸಲಾದ್ ಪೊತ್ತುದು ಇಂಚ ಮಲ್ತುದು ಕೊರ್ಲೆ ಖಂಡಿತವಾದಲ ಆಪುಂಡು. ಓಕೆ ಫ್ರೆಂಡ್ಸ್, ಮಸ್ತ್ ಸಪೋರ್ಟ್ ಮಲ್ಪುಲೆಂದ್ ಕೇನೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದು ಎನ್ನುವೆ, ಮಸ್ತ್ ಇಷ್ಟ ಆದಿಪ್ಪು ನಿಕ್ಲೆಗ್ ಎನ್ನುವೆ ಯಾನ್. ಈ ವಿಡಿಯೋ ನಿಕುಲು ಶೇರ್ ಕೂಡ ಮಲ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಕಮೆಂಟ್ ಪಾಡ್ಲೆ. ಬೊಕ್ಕ ನಮನ್ ಆ ದೈವ ದೇವೆರ್ ಮಾತೆರೆನ್ಲ ನಮನ್ ಕಾಪಾಡಡ್ ಕೇನೊಂದುಲ್ಲೆ. ಪ್ಲೀಸ್ ಫ್ರೆಂಡ್ಸ್, ಎಂಕ್ ಸಪೋರ್ಟ್ ಮಲ್ಪುಲೆ, ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲ ಸಪೋರ್ಟ್ ಇಜ್ಜಿಂಡ ಎಂಕ್ ಎಂಕ್ ದಾಲ ಮಲ್ಪರೆ ಆಪುಜಿ. ಪ್ರತಿಯೊರಿಯಗ್ಲ ಯೂಟ್ಯೂಬ್ ದಕ್ಲೆಗ್ ನಿಕ್ಲ ಸಪೋರ್ಟ್ ಬೋಡ. ಇಟ್ಲ ನಿಕ್ಲೆಗ್ ಒಂಜಿ ಒಂಜಿ ಇಂಚಿನಕ್ಲ್ನ ಒಂಜಿ ವೀಡಿಯೋನ್ ಒಂಜಿ ಬುಡಾಂದೆ ತೂ ಬರ್ಪುಂಡು ಏಪ ಅಂದ್ ಕಾತುದು ಬುಡಾಂದೆ ತೂಪುನಕ್ಲು ಉಪ್ಪುವೆರ್ ಕೆಲವುದಕುಲು. ಅಕ್ಲೆಗ್ ಎನ್ನ ಮಸ್ತ್ thanks. ಮಾ ಕೆಲವುದಕ್ಲು ಉಂದತ್ತ್ ಏರ್ ಪೂರ ಸಬ್ಸ್ಕ್ರೈಬರ್ನಕ್ಲು ಉಲ್ಲಾರ ಮಾತೆರ್ಲ ತೂಲೆಂದ್ ಕೇನೊಂದುಲ್ಲೆ. ದಾಯೆ ಪಂಡ ವೀಡಿಯೋ ವೈರಲ್ ಕಮ್ಮಿ ಆಪುಂಡು, ಮಸ್ತ್ ಆಪುಜಿ. ಐಕ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆಂದ್ ಪನೊಂದುಲ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋನು ಇಡೆಗ್ ಮುಗಿತೊಂದುಲ್ಲೆ. ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುಗ. Bye friends, bye.